ಗಾಯ್ಸ್ ನಮ್ಮ ಇನಿ ಒಂಜಿ ಕೈಟ್ ಕತ್ತಿ ಒಂಜಿ ಕೈಟ್ ಚೀರವು ಒಡೆ ಪೊಂದುಲ ಬಂದು ಗೆಸ್ ಮಲ್ಪಲಿ ನಮ್ಮ ಪೊಂದುಲ ಕಲಲಾಮ್ ಗರ್ಪರೆ ಕಲಲಾಂಬುಗು ರೇಟ್ ಉಂಡಿಗೆ 1400 ಮುಟ ಉಂಡಿಗೆ ಪೇಂಟೆಡ್ ತೂಕ ಆಯ್ತಾ ನಮಕ್ ತಿಕ್ಕುಡೆ ತೂಕ ಒಲ್ಪ ಅಲ್ಪ ತಗೊಳ್ಬರ ಬತ್ತೆ ನಮ್ಮ ಅಲ್ಪ ಗರ್ತು ಪತ್ತೊಂದುಲ್ಲೇರು ಮಾರೆ ಕಲಲಾಂಬಿ ಪತ್ತೋ ಪೇರ ಅದ ಬೇದ ಏನು ಪತ್ತೋ ಪೇರ ಗೊತ್ತಿಜ್ಜಿ ತೂಕ ಐತೆ ಚೀರವ ಮಾತ್ರ ಮಲ್ಲ ಉಂಡು ಹತ್ತಿಲ ಉಂಡು ತೂಕ ಕಲಲಾಂಬ ತಿಕ್ಕುನ ತೂಕ ಕಲಲಾಂಬ ಏನ ಅನ್ಪೇರೆ ಥಂಡರ್ ಮಶ್ರೂಮ್ ಪನ್ಪೇರು ತೂಕ ಗುಡುಗು ಅಣ ಬೇನ ಪನ್ಪೇರು ತೂಕ ಸಿಕ್ಕುನ ತೂಕ ತಿಕ್ಕಿನ ಲಾಯಕ್ ಮಂತೊಂಜಿ ಸುಕ್ಕ ಮಲ್ಪಕ ಗಾಯ್ಸ್ ಕೊಯ್ಬಲೆ ಸಿಕ್ಕುನ ತೂಕ ಕಲಲಾಂಬ ಗರ್ಪರೆಗ್ ನಮ್ಮ ನಿಖಿಲ್ ಬಾಯ್ ಅಂಚ ಎನ್ನ ಮೆಗ್ಗೆಲ ಬತ್ತೆ ಕುದುರೇನ್ ಪತ್ತೊಂದು ಸೊ ಒಟ್ಟು ಸೇರ್ದು ಮಾತ ಪೋಯ ತೂಕ ತಿಕ್ಕುಣೆ ಅಂದ್ ಗಾಯ್ಸ್ ಕಲಲಾಂಬಗು ಇಂಚ ನೆಲ ಟಿಕ್ಕುಂಡು ಇಂಚ ಲಾಯಕ್ ಮಲ್ತದೆ ಇಂಚ ಬಿಜಾಕ್ರೆ ಪೂರ ಸೈಡ್ ಪಾಡೋಡು ಎಸ್ ಗಾಯ್ಸ್ ಅಲ್ಲೆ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  ಮೂಲುಂಡು ಕಲಲಾಂಬ ಬತ್ತಿನ ಕ್ಲಾಸ್ ಇಜ್ಜಿ ತುಲೆ ಗಾಯ್ಸ್ ಪೊಟ್ಟ ಹಾಳ ಗೊತ್ತುಜಿ ಫ್ರೆಶ್ ಇಪ್ಪೊಡೊಂದು ಫ್ರೆಶ್ ತಾಗಂಡಿ ಅನೇಕ ದೆಪ್ಪುನಾಗ ಸಾವು ಎಲ್ಲ ಮೆಲ್ಲ ಜ್ಯೂಸ್ ಒಯ್ದೆತ್ತೀನಿ ಮಾರೆ ತುಲೆ ಗಾಯ್ಸ್ ಕಲಲಾಂ ಬಾರಿಸೋಕಾಪುನ್ ಗಾಯ್ಸ್ ನೆತ್ತ ಸುಕ್ಕ ಸಾರು ಮಲ್ಪೊಡು ತುಲೆ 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 ಇಂತೆಪ್ಪುಂಡು ನೆಲಾಟಿ ನಿಖಿಲ್ ಅಲ್ಪ ಒಕ್ಕೊಂದುಲ್ಲೆ ತೂಕ ಎತ್ತಿಕ್ಕೊಂಡು ಬತ್ತಿನಾಯಿ ಕಾಂಡಲ್ಲಿ ತಿಕ್ಕಂಡು ನೆಲತ ಅಡಿಟುಂಡು ನಾನು ಬರೋಡು ಮೂಲ್ತುಲೆ ಮೂಲ್ತುಲೆ ಕಲಲಾಂ ಫ್ರೆಶ್ ಕಲಲಾಂ ಒಂದು ಹಾಳಾತನು ಕೆಲವು ಎಸ್ ಗಾಯ್ಸ್ ತೂವಲಿ ನಮಕ್ ಕೆಲವು ಕಲಲಾಂ ತಿಕ್ಕಂಡು ಸೊ ಈತ ಕಲಲಾಂ ತಿಕ್ಕಂಡು ಸೊ ನೆಕ್ಸ್ಟ್ నేను ಲೈಕ್ ಮಲ್ತು ಕ್ಲೀನ್ ಮಲ್ತದು ನೆತ್ತ ರೆಸಿಪಿದ ವೀಡಿಯೋ ಮಲ್ಪುಗ ಸೊ ರೆಸಿಪಿದ ವೀಡಿಯೋ ಪಾರ್ಟ್ 2 ಬರ್ಪುಂಡು ಸೊ ಏರ್ಪ ನಮ್ಮನ್ನೆಲ್ಲ ಫಾಲೋ ಮಲ್ಜರ್ ಗಾಯ್ಸ್ ಫಾಲೋ ಮಲ್ತು ಸಪೋರ್ಟ್ ಮಲ್ಪಲಿ ನೆಕ್ಸ್ಟ್ ನನ್ನ ಅಡ್ವೆಂಚರ್ ಇಂಚಿತ್ನ ಕಂಟೆಂಟ್ ಪೂರ ಕ್ರೇಜಿ ಕಂಟೆಂಟ್ ಪೂರ ಬರೋಂದಿಪ್ಪುಂಡು ಸೊ ಐಕೆ ಬಂದ್ಪುನು ಫಾಲೋ ಮಲ್ತದು ಸಪೋರ್ಟ್ ಮಲ್ಪಲೆ ಬಂದು ಸ್ಪೆಷಲಿ ತುಳುಟ್ ಇಂಚಿತ್ನ ಎಡ್ಡೆ ಕಂಟೆಂಟ್ ಬರೋಂದಿಪ್ಪುಂಡು ಕಲಲಾಂ ತೂದು ಅಮ್ಮಗ ಫುಲ್ ಶಾಕ್ ಆಂಡ್ ಗಾಯ್ಸ್ ಏನಕ್ಕೆ ಬಾಡ್ಗ ಮಾರೆ ಕಲಲಾಂ ಗಾಯ್ಸ್ ಕಲಲಾಂ ತುಲು ಅಂದು ಮಾರೆ ಜಿಗಲ್ಲ ನೆಕ್ಸ್ಟ್ ಅವನೇನ ಕ್ಲೀನ್ ಮಾಡ್ಕೊಡು ಗಾಯ್ಸ್ ಕಲಲಾಂ ನಮ್ಮ ಪೆಜ್ಜಿ ಪತ್ತತ್ತ ತುಲೆ ಫ್ರೆಶ್ ಕಲಲಾಂ ಎಂಚ ಉಂಡು ಸೂಪರ್ ಥಂಡರ್ ಮಶ್ರೂಮ್ ಅವನೇನು ಲಾಯ್ಕ್ ಮಾಡ್ತದೆ ಕ್ಲೀನ್ ಮಾಡ್ಕೊಡು ನೆಕ್ಸ್ಟ್ ಮಣ್ಣು ಪೂರ ಎಪ್ಕೊಂಡು ಮಣ್ಣು ಪೂರ ಲಾಯ್ಕ್ ಮಾಡಿ ಕ್ಲೀನ್ ಮಾಡ್ಕೊಡು ಗಾಯ್ಸ್ ಭಾರಿ ಸೂಪರ್ ಆಪುಂಡು ಗಾಯ್ಸ್ ಕೆಜಿಗೆ ಆ್ಯಕ್ಚುಲಿ ಇತ್ತೆ ಪೇಂಟೆಡ್ 1400 ರೂಪಾಯಿ ಮುಟ್ಟ ಉಂಡಿಗೆ ಅವಳ ತಿಕ್ಕುಜಿ ದಯಪಂಡ ಒಂದು ಪೂರ ಲಿಮಿಟೆಡ್ ಐಟಮ್ಸ್ ಗಾಯ್ಸ್ ಸೀಸನ್ ವೈಸ್ ಮಾತ್ರ ಆಪುನು ತಿಕ್ಕುಜಿ ಬೋರ್ಡ್ ಬಂಡಲ ತಿಕ್ಕುಜಿ ನಮ್ಮ ಮಾರುಜ ನಮ್ಮನೆ ಕೈ ಮಾಡ್ಕೋ ಇಲ್ಲಡಿ ಏನು 2-3 ಸಾರಿ ದೆಕ್ಕೋಡು ಇಂಚ ಟೈಪ್ ಮಾಡ್ಬಿಡ ಅಂಡ ಹಾಳು ಲೆಪ್ಪುಡು ಎಡ್ಡೆಲೆಪ್ಪುಡು ನೆಟ್ಟು ಪೂರ ಎಡ್ಡೆಪ್ಪುಜಿ ಗಾಯ್ಸ್ ಹಾಳು ತುಲೆ ಒಂದು ತುಲೆ ಹಾಳು ಸೊ ಒಂದೊಂದು ತುಲೆ ಒಂದುಲ ಮೇ ಬಿ ಹಾಳ ಅಂದು ಎಸ್ ಒಂದುಲ ಪೋತೊಂದು ತುಲೆ ಇಂಚ ಮೈಯ ದಿಪ್ಪುಂಡು ಕ್ಲೀನ್ ಮಲ್ಪಂದೆ ಒಟ್ರಾಸಿ 20 ಆಪುಜಿ ಒಂಜಿ ತೊಟ್ಟೆ ಒಂಜಿ ಗೋಣಿ ಸಿಕ್ಕಂಡ ಐಟ ಪೂರ ಎಡ್ಡೆಪ್ಪುಜಿ ಹಾಳಿಪ್ಪುಂಡು ಯಾಕೆ ಅನ್ಪುನು ಆಯ್ತಾ ಮಣ್ಣು ಪೂರ ಲಾಯ್ಕ ಕ್ಲೀನ್ ಆವಡು ಲಾಯ್ಕ್ ಮಲ್ತದ್ದು ಫ್ರೆಶ್ ನೀರಿಡು ಅವೇನು ಕ್ಲೀನ್ ಮಲ್ತ ನೋಡು ಕ್ಲೀನ್ ಮಲ್ತಿ ಪಕ್ಕ ನಮಕ್ ಯಾಕಡೆ ಆತಿತ್ತು ಒಂಜಿ ಚೀರವು ಇತ್ತೆ ನಮಕ್ ತಿಕ್ಕಿನಿ ಈತೆ ಸೊ ನೆಕ್ಸ್ಟ್ ನಾನು ನೆಟ್ಲ ಕ್ಲೀನ್ ಮಲ್ಪನಾಗ ನಮಕ್ ಒಂಜಿ ಪುಂಡಿದ ಆತ ತಿಕ್ಕು ಆತಿ ಸೊ ಆಂಡಲ ಭಾರಿ ಟೇಸ್ಟ್ ಗಾಯ್ಸ್ ನೆತ್ತ ರುಚಿ ತಿನ್ನಕ್ಲೇ ಗೊತ್ತು ಕಲಲಾಮದ ಏತು ಸೂಪರ್ ಆಪುಂಡು ಬಂದು ಅಷ್ಟು ಒಂದೊಂದತ್ತ ಲಾಂಬು ಕ್ಲೀನ್ ಮಲ್ತದಿತ್ತಿನ ಒಂದು ಕ್ಲೀನ್ ಮಲ್ತಿದ್ದೀನಿ ನಾವೇನು 3 ರೋಡು ಕಲಲಾಂಬದ ಕೈಪು ತಿಂಡಿ ಆಯ್ಕೆ ಕಪ್ಪ ರೊಟ್ಟಿ ಅವಡು ಭಾರಿ ಕೋರಿ ರೊಟ್ಟಿ ಹಿಡ್ದೆಡ್ಡೆ ನೆಕ್ಸ್ಟ್ ಕಲಲಾಂಬುಗ ನಮ್ಮ ನಾಲ್ ಪೆಲತರಿ ಗುದ್ದು ಪಾಡಿಯ ಮಸ್ತ್ ಸೂಪರ್ ಆಪುಂಡು ಟೇಸ್ಟ್ ಆಪುಂಡು ಕೆಲವು ಜನ ತೌತೆಲ್ಲ ಪಾಡುವೆರು ಅವಳ ಬೆಸ್ಟ್ ಕಾಂಬಿನೇಷನ್ ದುಂಬಪುರ ಅಪ್ಪದಡ್ಡೆಲ್ಲ ಮಲ್ಪ ಜನ ನಮ್ಮ ಅಂಚನೆ ಅಪ್ಪ ಇಂಚ ಮನ್ನಡು ಪೊಯ್ಯ ಮನ್ನಡು ಬರ ಇವತ್ತು ಖುಷಿ ಆಪುಂಡು ಅವು ಗರ್ಪರೆ ಕೋಲ್ಬತ್ತೊಂದು ಗರ್ಪುಂಡು ನೆಕ್ಸ್ಟ್ ದಿಕ್ಕೆಲ್ಡ್ ತೂ ಮಲ್ತದ ಕಲ್ಲಲಾಂಬುನು ಬಿಸಲೆಡ್ ಪಾಡ್ದು ಲಾಯ್ಕ್ ಮಲ್ತು ಬೆಯ್ಯರೆಗ್ಲ ದೀವೋಡು ಸಮ ಬೆಯ್ಯೋಡು ಅಮ್ಮ ಮಲ್ತೊಂದುಲ್ಲೇರು ಒಂದು ಸಿಂಪಲ್ ಆಯ್ನ ರೆಸಿಪಿ ಸೊ ನೆಕ್ ಬೋರ್ಡೈನ ಐಟಮ್ಸ್ ಲಾಯ್ಕ್ ಮಲ್ತದ ಪೊತ್ತುದು ಅವೇನು ರೆಡಿ ಮಲ್ದೀವೋಡು ಓಮ ಸಾಸ್ಮಿ ಜೀರಿಗೆ ಕೊತ್ತಂಬರಿ ಅಂಚನೆ ಪುಳಿ ಬೊಕ್ಕ ಒಂಚೂರು ಬೆಳ್ಳುಳ್ಳಿ ಪಾಡ್ದು ಲಾಯ್ಕ್ ಮಲ್ತು ಕಡೆಯೋಡು ನೆಕ್ಸ್ಟ್ ದಿಕ್ಕೆಲ್ಡ್ ಲಾಯ್ಕ್ ಬೇಯ್ತಿನ ಲಾಂಬುದ ಮಿತ್ತೆ ರುಚಿಕ್ ಬೋರ್ಡೈನ ಆತು ಉಪ್ಪುನ್ಲ ಪಾಡೋಡು ಫೈನಲಿ ಉಪ್ಪು ಪುರ ಪಾಡಿ ಬೊಕ್ಕ ಲಾಂಬು ಪುರ ಬೇಯ್ತಿ ಬೊಕ್ಕ ರೆಡಿ ಮಲ್ದಿನ ಅರೆಪುನು ಐಕ್ ಪಾಡ್ದು ಒಂತೆ ಪೊರ್ತು ಬೆಯ್ಯರೆಗ್ಲ ದೀವೋಡು ಫೈನಲಿ ಬೇಯ್ತಿ ಬೊಕ್ಕ ಆಂಡುತ್ತಲೆ ಸೂಪರ್ ಆಯ್ನ ಒಂಜಿ ಮಶ್ರೂಮ್ ದ ರೆಸಿಪಿ ರೆಡಿ ಎಸ್ ಗಾಯ್ಸ್ ಫೈನಲಿ ಕಲಲಾಂಬದ ಸ್ಪೆಷಲ್ ರೆಸಿಪಿ ರೆಡಿ ಆಂಡ್ ಅಪೂರ್ವದ ಕಲಲಾಂಬದ ಕೈಪಾಂಡ್
ನಾನು ಡೋನಸ್ ಮಲ್ಪನು ಸೊ ಏಕ್ ಬರ ಕಲ್ಲ ಪಾಂಡೆ ಇಷ್ಟ ಕಮೆಂಟ್ ಮಲ್ಪ್ಲಿ ಸೊ ಏರ್ ಪ್ರಮಾಣಲ್ಲ ಫಾಲೋ ಮಾಡಿದ್ದಾರೆ ಫಾಲೋ ಮಾಡ್ತಾ ಸಪೋರ್ಟ್ ಮಲ್ಪ್ಲಿ ಗಾಯ್ಸ್ ನೆಕ್ಸ್ಟ್ ಒಂದು ಜಡ್ಡೆ ವಿಡಿಯೋ ಸಿಕ್ಕ ಸೊ ಅದ ಮುಟ್ಟ ಮತ್ತೆ ಟಾಟಾ ಬಾಯ್ ಬಾಯ್